Hi guys, welcome back to my YouTube channel. Inita video da panda ena dress collection. Nikle ಗೊತ್ತುಂಡು ಯಾನ್ ಜಾಸ್ತಿ ಆನ್ಲೈನ್ ಡೆ ತೊನ್ನಿ ಪಿದೈಡ್ ದೆ ತೊಂಜಿ ಬಂದತ್ತೆ ಕೆಲವೊಂದು ಸರ್ತಿ ದೆ ತೊನ್ನುವೆ ಹೆಚ್ಚಾದ್ ಮೀಶೋ ಡೆ ತೊನ್ನಿ ಬೊಕ್ಕ ಜೀನ್ಸ್ ಪೂರ ಅಂಡ ಫ್ಲಿಪ್ಕಾರ್ಟ್ ಡೆ ತೊಂದಿಪ್ಪೆ ನೆಕ್ಸ್ಟ್ ಟೈಮ್ ತೂಪವೆ ನನೈತೆ ದಸರಾ ಬರೋಂದುಂಡು ಐ ಬೊಕ್ಕ ಪರ್ಬ ಐಕೆ ನಮ್ಮ ಡ್ರೆಸ್ ಮಾತ್ರ ಜಾಸ್ತಿ ದೆ ತೊನ್ನುವ ಇತ್ತೆ ಮೀಶೋಡು ಫ್ಲಿಪ್ಕಾರ್ಟ್ ಪೂರ ಆಫರ್ ನಡತೊಂದುಂಡು ಇತ್ತೆ ದೆ ತೊನ್ನಕ್ಲೆ ದೆ ತೊನ್ನೊಲಿ ಐಕೆ ಯಾನ್ ದೆ ತೊಂದು ನಂಚಿನ ಕೆಲವೊಂಜಿ ಕಲೆಕ್ಷನ್ ನಿಕ್ಲೆ ತೂಪವೆ ಈ ಡ್ರೆಸ್ ದ ಲಿಂಕ್ ಮಾತ ಬೋಡುಂದಾಂಡ ಡಿಸ್ಕ್ರಿಪ್ಷನ್ ಬೊಕ ಕಮೆಂಟ್ ಬಾಕ್ಸ್ ಒಂಜಿ ಲಿಂಕ್ ಕೊರ್ದಿಪ್ಪೆ ಐನ್ ಕ್ಲಿಕ್ ಮಂತಂಡ ಈತ್ನೆ ಟ್ಯಾನ್ ಆನ್ಲೈನ್ ಡ್ರೆಸ್ ದೆ ತೊಂದೆತಿ ಐತ ಮಾತ ಲಿಂಕ್ ನಿಕ್ಲೆ ತಿಕ್ಕೊಂಡು ಮೀಶೋಡ್ ಆರ್ಡರ್ ಮನ್ಪುನಾಗ ಕೆಲವೊಂದ್ ಸರ್ತಿ ನಮಕ್ ಬೇತೆ ಪ್ರಾಡಕ್ಟ್ ಎಲ್ಲ ಬರು ಡ್ಯಾಮೇಜ್ ಇಪ್ಪು ಐದ್ ಬೊಕ ಸೈಜ್ ಎಲ್ಲ ನಮಕ್ ಆವಂದಿಪ್ಪು ಕ್ವಾಲಿಟಿ ಲೆಡ್ಡೆಜ್ ಅಂದಿಪ್ಪು ಅಂಚೆ ಇಪ್ಪುನಾಗ ನಮ್ಮ ಆರ್ಡರ್ ಮನ್ಪುನಾನೆ ಆಲ್ ಇಶ್ಯೂ ರಿಟರ್ನ್ ಒಂದು ಆಪ್ಷನ್ ಓಕೆ ಕೊರ್ದು ಆರ್ಡರ್ ಮಲ್ತಂಡ ನಿಕ್ಲಿಗೆ ಪ್ರಾಡಕ್ಟ್ ಇಷ್ಟ ಆಯ್ಜಿಂದಲ್ಲ ರಿಟರ್ನ್ ಮನ್ಪೆರೆ ಆಪುಂಡು ಅಂಚೆ ಇಪ್ಪುನಾಗ ಒಂಜಿ ಆಪ್ಷನ್ ಎಡ್ಡೆ ಉಂಡು ಐ ಕ್ಯಾನ್ ಜಾಸ್ತಿ ಆನ್ಲೈನ್ ಡೆ ತೊನ್ನಿ ಇಷ್ಟ ಹೆಜ್ಜಿನ ರಿಟರ್ನ್ ಮನ್ಪೆರೆ ಆಪುಂಡು ಅಂತ ಬಂದು ಇತ್ತೆ ಮಧ್ಯಾಹ್ನ ನಾಗ ವಿಡಿಯೋ ಶೂಟ್ ಮಂತೊಂದುಲ್ಲೆ ದೊಂಬು ಬೂರ್ಂಡತ ಅಂಚ ಮೂಲ್ಚೂರ್ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಬರ್ಪುಂಡು ಮುಲ್ಪಲ ಎನ್ನ ರೂಮ್ ಉಡ್ಲ ಮಾತ್ರ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಪುನಿ ಬ್ರ್ಯಾಂಡ್ ದಂಡ್ಲ ಶೂಟ್ ಇತ್ತಂಡ ಮುಲ್ಲ ಉಲ್ಲ ಮನ್ಪೆ ಕ್ಲಿಯರ್ ಬರ್ಪುಣುಂದು ಬೇತೆ ತಿಕ್ಕಡು ಶೂಟ್ ಮನ್ಪುಗ ಬಂಡ ಕೆಲವು ತಿಕ್ಕಡು ಬ್ಯಾಕ್ ಗ್ರೌಂಡ್ ಎಡ್ಡೆಜ್ಜಿ ಕೆಲವು ತಿಕ್ಕಡು ಕ್ಲಿಯರ್ ಬರ್ಪುಜಿ ಪಿದೈ ಮನ್ಪುಗ ಬಂಡ ಇತ್ತೆ ದೊಂಬು ಕಾಪುಜಿ ಅಂಚಪುರ ಕತೆ ಇನಿತ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಇಂದೆ ನಾನು ಸುಬ್ರಹ್ಮಣ್ಯ ಪೋನ ಪಾದಿತ್ತೆ ನಿಕ್ ಲಿಂಕ್ ಕೇಂದಿತ್ತಾರೆ ಇಂಕ್ ಕಡಪಾಯರ ಆಯ್ಜಿ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ₹600 ಕೊರ್ದಿತ್ತೆ ಅಪಗ ಇತ್ತೆ 536 ಉಂಡು ಆಫರ್ ಉಂಡತಿತ್ತೆ ಪಿರಲ ನಿಕ್ಲೆ ಕಮ್ಮಿ ತಿಕ್ಕೊಂಡು ನಾನು ಇದು ಇತ್ತೆ ತೊಂದೈತ ಚೂರು ಜಾಸ್ತಿ ಕೊರ್ತೆ ಇತ್ತೆ ಆಫರ್ಡ್ ಪಿರಲ ಕಮ್ಮಿ ತಿಕ್ಕೊಂಡು ತೂಲೆವರ ಇಂದು ತೂನ ಚೂರು ಡಾರ್ಕ್ ಕಲರ್ ಇತ್ತೇನು ಬನ್ನಗ ಲೈಟ್ ಕಲರ್ ಅಂಡಲ್ಲ ಎಡ್ಡೆ ಉಂಡು ಡೀಪ್ ನೆಕ್ ಮಾತ್ರ ನೆಕ್ ದಾದಂಡ್ಲ ಪೀಸ್ ಕುಲ್ಲವಡು ಜಾಸ್ತಿ ಡೀಪ್ ಪಾಡ್ಜಿಂಡ ಪಾಡ್ನಾಕ್ಲ ಅಂಡದೇ ತೊನೊಲಿ ಯಾನ್ ಆನಿದಾದ ಮಂತೆ ಪಂಡ ನೆಟೆ ಚೂರು ಪಿನ್ನು ಪಾಡೊಂದು ಹೋತೀನಿ ಸದ್ಯಗ್ ನನೈತೆ ಮೂಲ್ ದಾದಂಡಲ ನೆಟ್ಟೆಡ್ ಪೀಸ್ ಮೀನ್ ಕುಲ್ಲವಡು ಇದಕ್ಕೆ ನೆಕ್ ತಲ್ಪ ಕೈ ತಲ್ಪ ಬೊಕ ಮುಲ್ತಿರ್ತು ಮಾತ್ರ ಎಂಬ್ರಾಯ್ಡರಿ ವರ್ಕ್ ಬೊಕ ಪ್ಲೈನೆ ಶಾಲ್ ಗ್ರ್ಯಾಂಡ್ ಉಂಡು ಅಂಚ ಎಡ್ಡೆ ತೋಜುಂಡು ಶಾಲ್ ನೆಟ್ಲ ವರ್ಕ್ ಮಾತ ಉಂಡು ಬೊಕ್ಕ ಪ್ಯಾಂಟ್ ಎಲ್ಲ ನೆಟ್ ಪಾಕೆಟ್ಲ ಉಂಡು ಇಸ್ತಿರಿ ಮನ್ಪೊಡು ಪಾಡೊಂದು ಪೋನಗ ಯಾನ್ ಎಸ್ ಸೈಜ್ ದೆ ತೊಂದಿನಿ ಚೂರು ಉದ್ದ ಎತ್ತನಾಕ್ಲೆ ಡೀಪ್ ಪೂರ ಕರೆಕ್ಟ್ ಬರು ಇಂದೊಂಜಿ ಯಾನ್ ಪೂರ ದೆತ್ತುಬಾರ್ದೆ ಡ್ರೆಸ್ ನನ್ನ ಇನ್ ಮತ್ತದ ಏರನೇ ಇವಂಗ ನೆಕ್ಸ್ಟ್ ಈ ಕುರ್ತಾ ಸೆಟ್ ನೆಕ್ ಶಾಲ್ ಇಜ್ಜಿ ಪ್ಯಾಂಟ್ ಬೊಕ ಟಾಪ್ ಮಾತ್ರ ನೆತ್ತ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ಪಾಡ್ರೆಲ್ಲ ಎಡ್ಡೆ ಆಪುಂಡು ನಂಗೆ ಮಸ್ತ್ ಇಷ್ಟ ಉಂಡು ಶೋಕ್ಲ ತೋಚುಂಡು ಬೊಕ್ಕ ವರ್ಕ್ ಉಂಡು ಫ್ರಂಟ್ ನೆಕ್ಕೇತ 400 ಚಿಲ್ಲರೆ ಕೊರ್ತೆ ಪ್ಯಾಂಟ್ ಉಂಡು ಪ್ಯಾಂಟ್ಲ ಎಡ್ಡೆ ಉಂಡು ಕ್ವಾಲಿಟಿ ಪೂರ ಬೊಕ್ಕ ನೆಟ್ ಒಂಜಿ ಪಾಕೆಟ್ಲ ಉಂಡು ಇಂಗ್ ಪಾಕೆಟ್ ಇತ್ತನ ಇಷ್ಟ ಆಪುಂಡು ಪಂಡ ನಮ್ಮ ಕೋಡೆಂಡ್ಲ ಫೋನಾಗ ಫೋನ್ ಮಾತ ದೀರಪ್ಪನತಿ ಅವೆರ್ದಿಲ್ಲ ಒಂದು ಪಾಡ್ರೆ ಎಡ್ಡೆ ಆಪುಂಡು ಕಂಫರ್ಟೇಬಲ್ ಆದುಂಡು ಕಲರ್ಲ ಎಡ್ಡೆ ಉಂಡು ಬೊಕ್ಕ ಇಂಚ ಡಿಸೈನ್ ಮಾತ ಉಂಡು ಎಡ್ಡೆ ಉಂಡತ ಒಂದು ನೀಲಿ ಕಲರ್ ಬೊಕ್ಕ ವೈಟ್ ಉಂಡು ವರ್ಕ್ ದಾಲ ಇಜ್ಜಿ ಎಂಬ್ರಾಯ್ಡರಿ ಪೂರ ಕಲರ್ಲ ದಾಲ ಪೂಪುಚಿನಿಂತ ಪ್ಯಾಂಟ್ಲ ಎಡ್ಡೆ ಉಂಡು ಬೊಕ್ಕ ಶಾಲ್ ಎಡ್ಡೆ ಉಂಡು ಕ್ವಾಲಿಟಿ ಎಡ್ಡೆ ಉಂಡು ₹400 ಆವಲಿ ಇನ್ನೊಂಜಿ ಕುರ್ತಾ ಸೆಟ್ ಎಂಕ್ ಜಾಸ್ತಿ ಯೆಲ್ಲೋ ಕಲರ್ ಇಷ್ಟ ಆಪುಂಡು ಜಾಸ್ತಿ ಅವೇದೆ ತೊನ್ನು ಇತ್ತೆ ಕಮ್ಮಿ ಮಂದಿ ಉಂಟೆ ಲೇಪಂಡ ನಮ್ಮ ಡಿಫ್ರೆಂಟ್ ಕಲರ್ ಟ್ರೈ ಮಲ್ಪೊಡು ಪಾಡ್ರೆ ಕಂಫರ್ಟೇಬಲ್ ಆದ್ ಡ್ರೆಸ್ ಶೋಕ್ ಇತ್ತಂಡಾಂಡು ಅವು ನಮಕ್ ಶೋಕ್ ತೋಜೋಡೆ ಪಂದ್ ದಾಲ ಇಜ್ಜಿ ಪಂಡ ಒರಿಯೊರಿಯ ಒಂಜೊಂಜಿ ರೀತಿ ತೋಜುಂಡು ತಾನ ಈ ಡ್ರೆಸ್ ಲಂಚನೆ ಫ್ರಂಟ್ ಎಂಬ್ರಾಯ್ಡರಿ ವರ್ಕ್ ಉಂಡು ಇದು ಕೈಟ್ ಎಲ್ಲ ವರ್ಕ್ ಉಂಡು ಮುಲ್ಪ ಎತ್ತಿ ಇಚ್ಚಿ ಪ್ಲೈನ್ ಬುಕ್ ಕ್ವಾಲಿಟಿ ಎಡ್ಡೆ ಉಂಡು ಒಂಥರ ಸ್ಮೂತ್ ಬೊಕ್ಕ ಶಾಲ್ ಗ್ರೀನ್ ಪ್ಯಾಂಟ್ ಗ್ರೀನ್ ಯಾನ್ ವೇರ್ ಮಂತ್ ಸೈಡ್ ಪಾಡ್ವೆ ತೂಲಿ ಬೊಕ ಇನ್ನೊಂಜಿ ಇಂದೇ ನಾನು ಮದಿಮೆ ಪೂರ ಪಾಡೊಂದು ಹೋತೆ ಜಾಸ್ತಿ ಅಂಡ ಕಟ್ ಟಾಪ್ ಎಪ್ಪುನಿ ಏಕ್ಯಾನ್ ಅನರ್ಕಲಿ ಟೈಪ್ ಒಂಜಿ ಇಪ್ಪಡು ಬಂದದೆ ತೊಂದಿನಿ ಎಡ್ಡೆ ಉಂಡು ವಿ ನೆಕ್ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ಪಾಡ್ರೆ ಎಡ್ಡೆ ಉಂಡು ಸ್ಮೂತ್ ಇಕ್ಕಲ ಪ್ಯಾಂಟ್ ಶಾಲ್ ಪೂರ ಉಂಡು ಬೊಕ ನೆನ್ಲ ತೂಪದೆ ನಾಂದ್ ನೆತ್ತ ಫ್ರಂಟ್ ಎಂಬ್ರಾಯ್ಡರಿ ವರ್ಕ್ ಇಂದು ಕಟ್ ಟಾಪ್ ಯಾನ್ ತೂನಗ ಚೂರು ಲೈಟ್ ಕಲರ್ ಇತ್ತ ನಾನು ಮನ್ನ ಚೂರು ಡಾರ್ಕ್ ಉಂಟು ಇಂದೇ ತಲ ಪ್ರೈಸ್ಗೆ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು ಇಂದು ಟಾಪ್ ಸ್ಲೀವ್ಲೆಸ್ ಕೈದೆಲ್ಲ ಕೊರ್ತಿಜೇರು
ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು ಬೊಕ ಕಲರ್ ಕಾಂಬಿನೇಷನ್ ಎಡ್ಡೆ ಉಂಡು ಪಾಡ್ದಾನ ಗಿಟ್ಟಿ ತೋಜು ಒಂಜಿ ಈ ತುದ್ದುಂಡು ಎಸ್ ದೆತೊಂದಿನಿ ನಂಜಾಂಡ ಜಾಸ್ತಿ ಜನ ನೆತ್ತ ಲಿಂಕ್ ಕೇಂದಿ ಇತ್ತಾರೆ ಒಂದು ಟಾಪ್ ಎಡ್ಡೆ ಉಂಡು ಶೋಕ್ ತೋಜುಂಡು ಪಾಡ್ದಾನಗ ಕ್ವಾಲಿಟಿ ಎಡ್ಡೆ ಉಂಡು ಸ್ಟಿಚ್ ಪಾಡ್ದಾನ ಸ್ಟಿಚ್ ಗಿಚ್ಚವತ ಅಪ್ಪ ಚೂರು ಜಾಗ್ರತೆ ಆವಡು ಪರಿ ಉಂಡು ಒಂಚೂರು ಮುಲ್ಪ ಪರಿ ದಿತ್ತನ ಈಗ ಸ್ಟಿಚ್ ಮಲ್ದೆ ಜಾಸ್ತಿ ನೇರಳೆದ ನಿಪ್ಪುನಿ ಮಾರೆ ಎಡ್ಡೆ ಉಂಡು ಜೀನ್ಸ್ ಪೂರ ಎಡ್ಡೆ ತೋಜುಂಡು ಇನ್ನೊಂಜಿ ಸೇಮ್ ಅಂಚೆನೆ ಯೆಲ್ಲೋ ಕಲರ್ ಬೊಕ ಫ್ಲವರ್ ಡಿಸೈನ್ ಉಂಡು ವಿ ನೆಕ್ ಜೀನ್ಸ್ ಎಡ್ಡೆ ತೋಜುಂಡು ಪಾಂಡ ಕ್ವಾಲಿಟಿ ಎಡ್ಡೆ ಉಂಡು ಇಂದು ಟಾಪ್ ಇಂಚಿನ ಉಂಡತೆ ಆಫೀಸ್ ಪೋಪುನಕ್ಲೆಗ್ ಬೊಕ ಡೈಲಿ ಪೋಪೆರದ ವರ್ಕ್ ಅಕ್ಲೆ ಪಾಡ್ರೆ ಎಡ್ಡೆ ಶಾರ್ಟ್ ಟಾಪ್ ನೆಕ್ ಕಮ್ಮಿ ಗೊತ್ತಾಂಡೆ 180 ಅಂಚ ಪೂರ ತಿಕ್ಕೊಂಡು ಕ್ವಾಲಿಟಿ ಎಡ್ಡೆ ಉಂಡು ಅಂಡ ಡಿಸೈನ್ ಚೂರು ಡಿಮ್ ಆತು ನಾನು ಒಂಜಿ 5 ಸರ್ತಿ ಪಾಡ್ದಿಪ್ಪೆ ಪಂಡ ಮುಟ್ಟ ಪೇಂಟಿಂಗ್ ಮಿನಿ ಪೋದು ಬರ್ಪುಂಡ ಯಾನೇನು ಪಾಡೊಂದು ಪೋಪೆ ಎನ್ನೆನು ಮುರನ್ ಪಾಡ್ದಿತ್ತೆ ಎಂದು ಇಂಚಿ ಪದೇ ತೊಂದಿ ನೆಕ್ಕಲ 200 ಎತ್ತ ಉಲಾಯಿ ಅಂಚ ಕೊಡ್ತೆ ನೆತ್ತ ಕ್ವಾಲಿಟಿ ಎಡ್ಡೆ ಒಂಥರ ನೈಲನ್ ಮಾತ್ರ ಇಂಚ ಪರ ಬಂಟ್ನದೆ ಇಂಚ ಇಂದುಲ ಆಫೀಸ್ ಪೋಪುನಕ್ಲೆ ಪೂರ ಎಡ್ಡೆ ಎಂಕೊಂದು ಮಾತಾರ ಅಪ್ಪ ಪಾಡೊಂದು ಪಾಯ ಎಡ್ಡೆ ಹಾಪುಂಡು ಐಕ್ದೆ ತೊಂದು ಎನ್ನ ಡ್ರೆಸ್ ಜನನಿಗ್ಲ ಹಾಪುಂಡು ಅಲೆ ಗೋಡಾಂಡಲ್ ಪಾರೆತ್ತಂಡ ಓವಾಂಡಲ್ ಡ್ರೆಸ್ ಇಷ್ಟ ಅಂಡ ಪಾಡೋನ್ ಪೋಪಲ್ ಇಂದುಲ ಅಂಚನೆ ಶಾರ್ಟ್ ಟಾಪ್ ಕ್ವಾಲಿಟಿ ಎಡ್ಡೆ ಉಂಡು ಬೊಕ ಅಲ್ಪ ಅಲ್ಪ ಡಿಸೈನ್ ಉಂಡು ಇದೆಂದು ಫೋಟೋಶೂಟ್ ಗುಂದೆ ತೊಂದಿನಿ ಕುದ್ಯದ ಟಾಪ್ ಬೋರ್ಡ್ ಬಂದು ಪ್ಯಾಂಟ್ ಪಾಡ್ದೆಲ್ಲ ಪಾಡೊಲ್ಲಿ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ಪಾಡ್ರೆಲ್ಲ ಎಡ್ಡೆ ಹಾಪುಂಡು ಸ್ಮೂತ್ ಉಂಡು ನೆಂದೊಂಜಿ ತುಲೆ ಇಂದು ಸ್ಲೀವ್ ಚೂರು ಕಮ್ಮಿ ಇಂಚಿನ ಪಾಡ್ಜಿ ಇನ್ನೇನು ಪಾಡ್ದು ಜಾಕೆಟ್ ಪಾಡ್ರೆ ಅಂದೆ ತೊಂದಿನಿ ಬೊಕ ಪಾಡ್ನಕ್ಲೆ ಪಾಡೊಲಿ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ಕಲರ್ ಕಾಂಬಿನೇಷನ್ ಎಡ್ಡೆ ಉಂಡು ಪಾಡ್ನ ಪೂರ ಶೋಕ್ ತೋಜುಂಡು ಇಡೆ ಆಂಡ್ ಈತ್ ಮೀಶೋದ ಡ್ರೆಸ್ ಕಲೆಕ್ಷನ್ ಪೂರ ಇನಿ ತೂಪಾಯೆ ಕೆಲವೊಂಜಿ ಟೀ ಶರ್ಟ್ ಪೂರ ಉಂಡು ಐನ್ ನೆಕ್ಸ್ಟ್ ವಿಡಿಯೋ ತೂಪವೆ ಬೊಕ ನೆತ್ತ ಲಿಂಕ್ ಮಾತ ಬೋಡುಂದಾಂಡ ಡಿಸ್ಕ್ರಿಪ್ಷನ್ ಬೊಕ ಕಮೆಂಟ್ ಬಾಕ್ಸ್ ಕೊರ್ದಿಪ್ಪೆ ಐನ್ ಕ್ಲಿಕ್ ಮಂತದ ನಿಕ್ಲೆ ಇಷ್ಟ ಅಂಡದೆ ತೊನೊಲಿ ಬೊಕ ಇನಿತ ವಿಡಿಯೋ ಇಡೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಟೇಕ್ ಕೇರ್ ಬಾಯ್.